ಹಾ ಓ ಓ ಎನ್ನಗಿದ ಬೀರ ಕೇನೊಡು ಕನ ಬಾಳ್ವಿದ ಸಾರ ಎಲ್ಲಗಿದ ಬೀರ ಕೇನೊಡು ಕನ ಬಾಳ್ವಿದ ಸಾರ ಬಣ್ಣದ ಕಡಲಾಡು ಉಡಲು ಬಣ್ಣದ ಕಡಲಾಡು ಉಡಲು ಕಣ್ಣುಗೆ ರಂಗಾಡು ಉಡಲು ಕಣ್ಣುಗೆ ರಂಗಾಡು ಆ ಆ ಆ ಆ ಎಲ್ಲಂಗಿದ ಬೀರ ಎಲ್ಲಂಗಿದ ಬೀರ ಕೇನೊಡು ಕನ ಬಾಳ್ವಿದ ಸಾರ ಓ ಬೀರ ಬಾಳ್ವಿದ ಕನ ಸಾರ ಆ ಆ ಆ ಬಾನೊಡು ರಾಪಿನ ಪಕ್ಕಿಲೇ ತೂಯನ ಬಾನೊಡು ರಾಪಿನ ಬಾನೊಡು ರಾಪಿನ ಬಾನೊಡು ರಾಪಿನ ಪಕ್ಕಿಲೇ ತೂಯನ ಪಕ್ಕಿಲೇ ತೂಯನ ಪಕ್ಕಿಲೇ ತೂಯನ ಕಾನೊಡು ಬಲಿಪುನ ಉರೆಕುಲೇ ಜೋಡಿನ ಕಾನೊಡು ಬಲಿಪುನ ಬಲಿಪುನ ಕಾನೊಡು ಬಲಿಪುನ ಉರೆಕುಲೇ ಜೋಡಿನ ಉರೆಕುಲೇ ಜೋಡಿನ ಉರೆಕುಲೇ ಜೋಡಿನ ಬಾನೊಡು ರಾಪಿನ ಪಕ್ಕಿಳೆ ತೂಯನ ಕಾನೊಡು ಬಲಿಪುನ ಉರೆಕುಲೆ ಜೋಡಿನ ಬಾಳ್ವೆಗ್ ಬೊಳ್ಪಾವನ ಎನ್ನ ಗೆಲ್ಮೆದ ತುಡರಾಪನ ಬಾಳ್ವೆಗ್ ಬೊಲ್ಪಾಪನ ಎನ್ನ ಗೆಲ್ಮೆದ ತುಡರಾವನಯ ಎಲ್ಲಗಿದ ವೀರ ಕೇನೊಡು ಕನ ಬಾಳ್ವೆದ ಸಾರ ಬಣ್ಣದ ಕಡಲಾಡು ಉಡಲು ಕಣ್ಣುಗರಂಗಾಡು ಉಡಲು ಕಣ್ಣುಗರಂಗಾಡು ದೀಂ ತನನ ತೋಂ ತನನ ತೋಂ ತದನ ತಗದಿನ ದೀ ತಗದಿದಿಂ ತಗಿಡದಿನ ದಿದಿಂ ತಗಿಡದಿನ ದಿದಿಂ ತಗಿಡದಿನ ತಗಜೆಣು ದೈ ಧೀಂ ತಗಿಡ ಧೋಂ ತಗಿಡ ತಗಜೆಣು ತೋಂ ತಗಿಡ ದಿನ ತಗಜೆಣು ದೈ ತತೋಂ ತಗಿಡ ದಿನ ಜಗಜಣು ದೈ ತಗದೀಂ ತಗಿಡ ಜಣು ತಗಜಣು ದೈ ತಗದ ದೀಂ ತಗಿಡ ದಿನ ಜಗಜಣು ದೈ ದಿಮಿತೈ ತಗದೈ ಜಣುದೈ ದಿಮಿತೈ ದಿಮಿತೈ ತಗದೈ ದಿಮಿತೈ ತಗದೈ ದಿಮಿತೈ ತಗದೈ ಎಲ್ಲಾಗಿದ ಬೀರ ಕೇನೊಡು ಕನ ಬಾಳ್ವೆದ ಸಾರ ಎಲ್ಲಾಗಿದ ಬೀರ ಕೇನೊಡು ಕನ ಬಾಳ್ವೆದ ಸಾರ ಬೀರ ಆ ಆ ಆ ದಾದ ಬಲ್ಲು ಬಿಡ್ತಾನೆ ಪೆತ್ತದಲೆ ಕಾಲ್ಪುವಾರು. ಪೆತ್ತದಲೆ ಕತ್ತೆ. ಬೊಕ? ಈ ತುಳುನಾಡ್ದೊಂಜಿ ವಿಚಿತ್ರ ಮಾರಾಜಿ, ಏತ್ತು ತೂಂಡಲ್ಲ ಏತ್ತು ಪೋಂಡಲ್ಲ ಎತ್ತು ಜತ್ತ. ಅಂದ. ತೂಯಿನಾತು ತೂಕ ತೂಕ ಅಂದೆ. ಇತ್ತ ಇರಿಗೆ ದಾದ ಅಂಡ್? ಅವಳು ಇನ್ನೊಂದು ತೂಣಗೊಂಡತ್ತ. ಈ ಸುರುವಂತನೇಪ್ಪ ಎತ್ತು ಜೀವಂಡ. ಎತ್ತು ಜೋಂಡ ಏನು ಸಮಯ ತಂಜಿ ಎಂಕುಲು ಯಾನು ಉತ್ತರ ಪ್ರದೇಶ ಹೊಡ್ದು. ಓಲು? ನಾನು ಅಲ್ಪತ. ಅಂದ ಅಂದ. ಎಂಕುಲು ಆಮಿ ಏತ. ಓ ಆಮಿ. ಆಮಿ ಇತ್ತತ್ತ. ಅಂದ ಅಂದ. ಈ ಮೈಟ್ ಇಂಚ ಈತು ಪೂರ ವ್ಯತ್ಯಾಸ ಉಂಟು. ಅಂದ. ಅವಳು ದಾಲಜ್ಜೆ ಗುಡ್ಡಾಂಡ ಗುಡ್ಡೇನಿ. ಅಂದ್. ಪೊಯ್ಯಾಂಡ ಪೊಯ್ಯೇನಿ, ಕಲ್ಲಾಂಡ ಕಲ್ಲಿ. ಅಂಚನ. ಯಾ ಬುಕ್ಕ ಮೂಳು ಕಲ್ಪೆರತ್ತೀನಿ. ಹಾ. ಹಾ, ಹೆಚ್ಚ ಹೆಚ್ಚಿನ ಬರವು. ಅಂದ. ಹಾ, ಅಲ್ಲಿ ಆ ಉನ್ನತ ವ್ಯಾಸಂಗ. ಹಾ, ಅಲ್ಪಲ ಕಲ್ಪವೇರು ಆಂಡ ತುಳುನಾಡ್ದ ಬರ ಉಂಡತಿ. ಐತಾತು ಪೊರ್ಲು ಬೇತ ಉಳತ್ತು. ಅಂದ ಅಂದ. ಈರ್ ತುಲೆಗೆ ತುಳುನಾಟು ಕಲ್ತನಕ್ಲು ಹೆಚ್ಚು ಸಾಧನೆ ಮಲ್ತನಕ್ಲು ಇಜ್ಜೇರು. ಇಡೀ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಪುದರವಣತನಕ್ಲು ಇಜ್ಜಾರ. ಅಂದಂದು. ಅಂಚೆ ಯಾನ್ಲಂಜಿ ಮಲ್ಲ ಜನ ಅವ್ರದ್ದು ಬತ್ತೀನಿ. ಬತ್ತು ತನಗನ್ನ ಭಾಗ್ಯದ ಒಂಜಿ ನಿಧಿ ತಿಕ್ಕಲೇಕ ತಿಕ್ಕಿನಿ ಅಲ್ಲ. ಓ. ಇದಾನೆ ಇಲ್ಲ ಬುಧವಾರ ಪೆಂದ್ ಬುಕ್ಕ ಸುದ್ದಿ ಇಜ್ಜಿ ಮಾರಾಜಿ. ಅಲ್ಪ ಇಂಚಿನ ಅಜ್ಜಿನ ಕಿರಿಕಿರಿ ಏಪತುಂಡಲ. ಇಕ್ರಿ ಪ್ರಾಯದಾಗ್ಲು ಅಂದೆ. ಬಾರಿ ಮಲ್ಲ ಮಂಡೆ ಹೆಚ್ಚವು. ಮಲ್ಲ ಉಪದ್ರವ್. ಎಂಕ ಎಣ್ಣೆ ಇಲ್ಲಲ್ಲ ಒಂಜಿ ಕಿರಿಕಿರಿ. ಅಂದೆ. ಎಂಕ ಎನ್ನ ಅಮ್ಮೇರ್ಲ ಇತ್ತನಾರು ತೀರ್ಬೋತೇರು ಮಿತ್ತ ಅಮ್ಮ ಓಡ್ತಿಯೆ ಮಣಿ ಪೂಜೆ. ಆರು ಮಾ ಮಾಮಣ್ಣನಗಳು ಪನ್ನೆನ ಕೇಳಂದು ಆರು ನಾ ತೆಗಿಪ್ಪೇರು. ಅಂದ. ಬೊಕ್ಕ ಅಜ್ಜಿ ಅಜ್ಜಿನ ರಗಾಲಜ್ಜಿ ದಾನೆ. ಅಜ್ಜಿ ಮಾತ್ರ ಅತ್ತು ಒಟ್ಟುಗುರಿ ಬೇರೆ ದಯವುಲ್ಲಿ ಆಯ್ ಪೂರ ಪಂಡದ ಗುರುಪುನ ಆಯೆ ಮಾರಿ ಸಂತಾಂದೈ. ಏಪ ಇಲ್ಲಲ್ಲ ಬೇಲೆಗ್ ಜನದೀಪರ ಅಗಲು ಪನ್ಪುನೇನು ಕೇಣುವರ ಆಡಿಗ ಇಲ್ಲ ಹಾಲಾಂಡಂದೆ ಲೆಕ್ಕ. ಏತೋ ಸಲಿ ಬಂತೆ ನಮ್ಮೆರಡ ಐನೂರ ಕಡಪುಡ್ಲೆ ಐನೂರ ಕಡಪುಡ್ಲೆ ಎಂದು ಕೆನ್ನೆ ಇಜ್ಜಿ. ಬೇಲೆದಾಗಿಂಚಲ ಸರಿ ಇಜ್ಜ ಅನ್ಕ ನಿನ್ನ ಅಮ್ಮೇರೆಗ್ಲ ಸರಿ ಇಜ್ಜ ಒಂಜಿ ಪನ್ನೇನು ಬೇಲೆದೇ ಬಣ್ಣಿನ ಕೇಣ್ಣು. ಆ ತಾರೀಕು ಸರಿ ಉಂಡು ಅಂಡ ದಾದ ಮಲ್ಪುನು. ಜಾಗ್ರತೆ ಮಾರೆ ಕುಂಟು ಹೋಯ್ತಂದ್ರಲ್ಲ. ಅಂಚೆ ಜಾಲು ಜಾಲು ಏತೋ ಇತ್ತಲ್ಲ ಅಲ್ಲವೇ ನಡೆಪ್ಪುನಿ ಎನ್ನದಾಳೆ ಜಿಂದಾಳೆ ಕೊಡ್ತಾನ ಕರ್ನಾಟಕದ ಪುಟ್ಟು ಬರ್ಬೋದು. ಅದೇ ನನ್ನ ಅಂಚಿನ ದಿವೊಂದರತೆ ದಾಲ ಆತುಚಿ ಮಾತ್ರ. ಐಕು ದುಮ್ದು ವರ್ಷ ಮೂಜು ವರ್ಷ ಅಂಕಲ ಮೋಕೆ. ಅಂದ. ಎಂಕ್ಲ ಯಾನ್ ಮೋಕೆನಾ? ಹಾ, ಯೋ ಇರಿ ಗೊತ್ತು ಜವು ಕಾ ಸುರು ತೋರ್ಸಂಗ ಮುತ್ತುವರ್ನಿ. ದುಂಬದ ಜನ್ಮಡು ಪಕ್ಕಿಲಿಗೆ ನೇಯ್ತನ ಪುದೀತನ. ಅದೇ ಅದ ಅದನ ಈ ಪೂರ ಆರನ ಕೈ ನೋಡ್ಚಿ. ಅವು ಕೆಲ ಅರೆಗ್ಲ ನಂಜಾಪುನಿ. ದಯಿ. ಅರೆ ಮದಿಮ್ಮೆ ದಾಂಡೆ. ಆ ಅಂಚನ. ಮುರಾಣಿ ಮನ ಇಂತೇರಿಗೆ ಬೇತಂಜಿ ಬೊಣ್ಣ ಅಂತುತ್ತು ಯಾನು ಮದಿಮ್ಯಾನಗ ಮುಗುಳು ಬ್ರೋಳಿ ಇತ್ತೇರು. ಅಂದ ಉಂದು ಏಪಕ್ಕೆ ಎಂದಿನಿ. ಅವು ಒಬ್ಬ ಆಪಿದಾರ ಪಣ ಇಂತೇರು. ಅಂದ. ಓಕೆ ಎಂದು ನಾಯಿ ಗುರ್ತಾಯ್ತು ನಾಯಿಗೆ ಚೌತಾಪ. ಈ ಪಂಡ ಈ ಎಂಕೊಂಜಿ ತಿಕ್ಕದತ್ತ. ಹಾ, ಅಂಚೆ. ಅವಾಗೊಂಜಿ ಅವು ಜವನಿಗೆ ಅಂಚನೆ ಜವಂದೆಲ್ಲೆಗಳ ಅಂಚನೆ ಇದಕ್ಕೆಲ್ಲ ಜವಂದೆಲ್ಲೆ ನಂಜಾವು. ನಂಜಿ ಆಪುಣಪ್ಪ. ಛೇ, ಪಚ್ಚು ಎಂಕು ದಿಕ್ಕುದು ಬೇಡ. ಅಯ್ಯೋ. ಹಂಗಂದ ಅವಂಚನೆ ಮೋಕ್ಷ ಲಿಪ್ಪುನ ಅಂಚನೆ ಪ್ರಶಾಂತ ಅಂದ ಸುಧಾರು. ಪಚ್ಚು. ಅಂದಂದ ಯಾನ್ ಅಂಚನೆ ಲಿಪ್ಪುನ ಪಚ್ಚು. ಏನ ಮಾತೆಲ್ಲ ಪಚ್ಚುಂದು ಲೆಪ್ಪು. ಅಯ್ಯೋ. ಅಂಬಲೆ ನಾನು ಪಲ್ಲು ಒಂದು ಲೆಪ್ಪು. ಬೊಕ ಇಂದು ಇಂಚಿನ ಕತ್ತದಾದಿ ದಾಳ ಇಂಚನೆ ಇಂಚನೆ ಆಲ್ತ. ಇಂಚನೆ ತಿಳ್ಕೊದ ಅವಳ ಅಮ್ಮೆರಡ ಪಂತೆ. ಎನ್ನ- ಇಂಕೊಂತೆ ದೂರ ಪೋರುಂಡು. ಎನ್ನ ಅಮ್ಮಗ ಮುರಾನಿ ಓಲೆ ಬರುತ್ತೆ. ದಾದ. ಐಕ್ ಬಿರ ಓಲೆ ಬರ್ತೆ ಬರಿತೇರು. ಅಲ್ಲ ಅಪ್ಪಮ್ಮಿ ಒತ್ತೊಂಡೇರ್ನ ಬೊಕ ಯಾನ್ ಬತ್ತ ಪಾತೇರು ಎನ್. ಅಂದ ಆಂಡ ಯಾನ್ ಅಮ್ಮೆರಡ ನನ್ನಲ ಪಂತುಜಿ ವಿಷಯ. ಇದು ಪೊಣ್ಣುಲ್ಲ ಮಲ್ಲ ಬಂಗ ಬಂದ್ವಿ. ಹೌದಾ? ತಿರ್ಗಾವನು ನಾ ಪಾತೇರು ಪಾವನು ಅವು ಒಂದು ಆಸೆ ಪುಟ್ಟವನು ಬೊಕ ಏನ ಅಮ್ಮೇಟ ಬಂತು ಜಿನ್. ಅವು ದಾಯ ಗೊತ್ತುಂಡೆ. ರಡ್ಡು ವರ್ಷ ತಿಂಜ ಅಮ್ಮಡವನಂದು. ಅಂದ. ಒಂಜಿ ಪೊಣ್ಣ ಅಂತುತ್ತೆ. ಎಂಕ್ ಪೋಡಿಗೆ ಆಪುಂಡಿ. ಏರ್ನ? ಆರ್ನನಿ. ಅಮ್ಮೇರ್ನ? ಅಂದು. ಪೋಡಿರ್ದಲ್ಲಜ್ಜಿ ದಾ ಏಪಲ್ಲ ಪೊಂಜೋಕುಲು ರಡ್ಡು ನೆನೆ ಪುದಿಯೋಡು. ದಾದಿ. ಒಂಜಿ ಮೋಕೆ ಮಲ್ಪುನ ತಪ್ಪತ್ತು ಮಲ್ತಿಗುಲೆ ನಮ್ಮ ಇಲ್ಲಲ್ ತಕ್ಕಲ ಪನೋಡು ಪಂಡ್ದು ಇಲ್ಲಲ್ ತಕ್ಕಲ ಒಪ್ಪಿಸಾದ ಬುಕ್ಕ ಮದಿಮೆ ಆವಡು. ಇಂದ ಹೌದಾಲಜ್ಜಿ ಮೋಕೆ ಮಲ್ಪುನು ಅಪ್ಪೆ ಅಮ್ಮಗ ಫಣಿಯರಜ್ಜಿ ಅಪ್ಪೆ ಮಿ ಪಾಪ ಒಂಜಿ ನಿರೀಕ್ಷೆ ಡಿಪ್ಪರು. ಅಂದನು. ಬೊಕ ಏರ್ನೊಟ್ಟುಕೊಳ ಬಲಿಪುನ ಅಂಚೆ ಆಲ್ವೆರಲ್ಲಿ. ಏರ್ ನೊಟ್ಟುಗಳ ಬಂಡ. ಪಂಡ ಬುಕ್ಕ ಜ್ಞಾನ ನೊಟ್ಟು ಪೋಪುಣೆ ಅಂಚೆ ಆಲ್ವೆ. ಇಜ್ಜಿ ಮೋಕೆ ಮಲ್ತನೆ ಮದಿಮೇನೆ ಆವಡು. ಈ ಪಲ್ಲು ಈ ಅಂಚಿನ ಪೊನ್ನತ್ತಿ ಈ ಸತ್ಯ ಉಂಡತ್ತ ಈ ಎನ್ನ ಬಾಲ್ಗ್ ಒಂಜಿ ಬೊಲ್ಪಾದ. ಬಾಲ್. ಬಾಲತಿ. ಕೊಯ್ತ ಕೋರಿದ. ಬಾಲ್ಗ್. ಬಾಳು ಬಾಳು. ಬಾಳು ಬಾಳುಗ್. ಬಾಳುಗ್. ಬದುಕಿಗ್. ಬಾಳ್ವೆಗ್. ಆ ಬದುಕು ಬಾಳುವೆ ಗೊಂಜಿ ಬಂಗಾರ ಆದ ಬರಡು ಎಣ್ಣ ಇಲ್ಲ ಗೊಂಜಿ ತುಡರಾದ ಬರಡು ಎಣ್ಣ ಕಡಲ್ ಈ ಒಂಜಿ ತೆರೆಯಾದ ಬರಡು. ಕಡಲ್ ನಿನ್ನ ಕಡಲ್ ಮರಡು. ಉಡಲಿ. ಉಡಲ. ಎನ್ನ ಉಡಲ್ ಪನ್ಪಿನ ಕಡಲ್ಗೆ ಬಲ್ ಮಡಲ್ ಬೂಡ್ಜಾಲ್ದೆ ಅಂಚ ಒಂಜಿ ಎನ್ನ ಇಲ್ಲದ ಭಾಗ್ಯಲಕ್ಷ್ಮಿ ಅದು. ಭಾಗ್ಯಲಕ್ಷ್ಮಿ. ಯಾನೆ. ಹೌದು, ತಿಂಗಳು 2009 ಇಲ್ಲದ ಭಾಗ್ಯಲಕ್ಷ್ಮಿ. ಅವಿನೇ ಬಂದಿ ಬೊಕ್ಕ. ನಾ ಬರೋಲ್ಲ ಎಣ್ಣೆ ಇಲ್ಲ ಇವತ್ತು ನಾ ತಿಂಗಳು ತಿಂಗಳು 2000 ಉರ್ಲಿ ಕೇಂದ್ರ ಆಗುತ್ತೆ. ಅವು ಅತ್ತು ಬನ್ನಿ. ಅಂಚ. ಅಂದ್. ಬಾರಿ ನಿರೀಕ್ಷೆ ಇಡ್ಲೆ ಒಂಜಿ ಸಂಗತಿ ಆಕು. ದಾದ ಸಂಗತಿ? ಈ ನಮ್ಮ ಪೋದು ಇಲ್ಲಲೆ ಪಾತೇರ್ ಕೊರೆನಲ್ಲಿ ತಗೋ. ಆ ಆ, ಅವು ಅಂಡ ಅಂದ್. ದಯವಿಟ್ಟು ಯಾನು ಪನುಪುರಿಡಲ ಈರು ಪಂಡ ಇಡ್ಡತಿ. ಒಂಜಿಂದ ಎಂಚಿನ ಹೋಗ್ತದ ನಮ್ಮ ಒಂಜಿ ಆನೆ ಬಂಡಿ ಬೊಕ್ಕ ಇಲ್ಲಲ್ಲ ಕೂಡ ಪಾತೆರ್ದು ಯಾನ್ ಈರ್ನ ಮಗಳಿನ ಮೋಕೆ ಮಲ್ತದೆ ಏನ್ ಕಾಲ್ಡ ಒಂಜಿ ಪ್ರೀತಿ ಉಂಡು ಈರ್ನ ಮಗಳಿನ ದಾರೆ ಮೈತ್ ಕೊರ್ಲಿ ಅವು ಮೋಕೆ ಮಲ್ತನ ಆನು ಮಲ್ಪುಡ ಐನ ಬೇಲೆ. ಅದೇ. ಹಾ, ಮತ್ತೆ ಎಂಚ ಅಮ್ಮ ಎಂಚ ಜನ ಎಂಚ ಜೀವೋಡು ಸಜ್ಜುಲ್ಲೆ ಜೀವ ಸಾವು ಕೆಲವು ಜೀವ ಮಾತ್ರ ಬೊಕ್ಕ ಕೆಲವು ಬಜ್ಜಿ ಪಾಪ ಪೂಜೆರ. ಹಾ ಅಂಚ. ಅಂಚ ಅಂಚ ಎನ್ನಮ್ಮೆರು ಎನ್ನಮ್ಮೆರು ತುಯ್ಯರ ಎನ್ನಲೆ ಕೊಂಡು ಸಪೂರ ಇತ್ತೆರು. ಅಂದ. ಹಾ. ಓ, ಅಂಚ ಆಂಡ ಎತ್ತು ಇಂಚ. ಜೋರ್ ಇತ್ತೆರು ಗೊತ್ತುಡ. ಅಂಚದಿಂಚ. ಹಾ, ಕೆಲವು ಮಲ್ಲಕ್ಲು ತುಯ್ಯರ ಮಾತ್ರ ಜೋರ್ ತೋಜು ಮನಸ್ಸೆಡ್ಡೆ ಕೆಲವರು ತುಯ್ಯರ ಪೊರ್ಲಿಪ್ಪರು ಮನಸ್ಸು ಕುರ್ತೆಲ್ ಕೆಲವರು. ಅಂಚತ್ತು ನೇರಂತೆ ತೂವರ ಮಾತ್ರ ಒಂಚೂರು ಅಂಚತ್ತಿ. ಈ ಗಾಂಧಾರಿ ಮುಂಚಿಲ ಅಂಚನೆ ತುಯ್ಯರ ಮಾತ್ರ ಇಲ್ಲ ಕಾರೆಪ್ಪುಡು ಅವು ಅತ್ತಿ. ಮಾತ ಆಪಣೆ. ಮಲ್ಲವೇ ಎಡ್ಡೆಂದ ಏಪಲ ಚೀರ್ನೆ ಇಂಡತ ಐನು ಇದಕ್ಕೆ ದೊಂಡೆಗು ಮುಟ್ಟವನತ್ತು ಅವು ನಾಲಾಯಿ ಮುಟ್ಟವಡ ಅಪ್ಪ ರುಚಿ. ಹಾ. ಹ. ಅಂದ. ಅವ ಒವ್ವ ಓಲೋಲ್ ತಿನ್ನೋಡ ಅವು ಅವು ಅಲ್ಪ ಅಲ್ಪನೇ ರುಚಿ ಆಪುಂಡು. ಅಂದನು ಗೊತ್ತಾನು ಗೊತ್ತಾನು. ಮಾತ ಮಲ್ಲವೇ ಅವಡು ಪೊರ್ಲುದ ಅವಡು ನಿನ್ನೆರಲ್ಲಿ ಬೊಕ ಮಾತೆಲ್ಲ ಕಾಸುಡೆ ಆಪುಂಡು ನಿನ್ನೆಚ್ಚಿ. ಬುಕ್ಕ ಇತ್ತೆ ಕೆಲವು ಬಾರಿ ಬಾರಿ ಮಲ್ಲಗಳು ಈತ ತೋರದೊಬ್ಬರ ಬಾರ್ದು ಮಲ್ಲ ಮಲ್ಲ ಇಂದು ಅಂತ ಮಾಡ್ದು. ಇಂಚನೆ. ಆ ಬಾರಿ ಮಲ್ಲದೆ ಟಿಪ್ಪೇರು. ಅಂದನು. ಅಗಲು ಮದಿಮೆ ಪೇರು ಕತ್ತಲೆಗೆ ಬತ್ತನೆ ಪಗೆಲ್ ಊರ್ದ ಮಂಡೆ ಹೆಚ್ಚಾಂಡು ಕತ್ತಲೆಗೆ ಅಗಲ ಬೇತ ಮಂಡೆ ಹೆಚ್ಚಾಂಡು ಬುಡದ್ದೀನ್ ಸರಿ ತೂಪೇರ. ಜಿ ಜಿ. ಆ ಅಂಚೆ ಏಪಲ ಉಂಟು ತೆನ್ನಲೆ ಕೊಂದ ಸಪುರದೇನ ಪಾಪದೇನ ಮದಿ ಮೇಲ ಒಂಚೂರು ಪೊರ್ಲಿ ಬುಡಿದ್ದಿ ಏಪಲ ಪೊರ್ಲಿತ್ತನ ಕಂಡನಿ ಪೊರ್ಲಿಚ್ಚಿಡ ಆಯ್ ಹೆಚ್ಚ ಮೋಕೆ ಆಲ್ಪಿ. ಅಂದ. ದಯವಂಡೆ ಹೆಣ್ಣು ಮೋಕೆ ಆಲ್ತಿದ್ದು ಬುಕ್ಕೊನಿ ಮೋಕೆ ಆಲ್ಪಿ ಪೂಡಿಗಿಲ್ಲ ಎಪ್ಪಡೆ. ಅದು ಇರೆಗ್ ಮೀನ್ ದುಮ್ ಮೀನ್ ಅನುಭವ ಆತಂಡ. ಎನ್ನ ಎನ್ನೋರು ಕೈತಲ್ದ ಮಿತ್ರ ಅಂಚನೆ అయినತ್ತ. ಆ ಕಡಬದೆ. ಆಯ್ತು ಆ ನಿಟ್ಟದ ಪೊಣ್ಣನ ಮದಿ ಮೇನೆ ಆಲು ನಿಟ್ಟದ ಅಲ್ಲಿ ಕೈಗೋರ್ನೆತ್ತ ಯಾಕೆ ತೊಂದ. ಕೈಗೋರ್ದು ಬುಕ್ಕೊನೆ ಉಂಟು ಬೈತನೆತ್ತ. ಅಂದ ಒಂಬೆ ಕಡಬದೆ ದಾದಲ್. ಆ ಪಾಪ ದಾಲ ಜೈಬಕೊಂಡು ಮಾನಸಿಕ ದೋಜು. ಮಾನಸಿಕ ಆತಜಿ ಆಯ್ ಆಲ ಆತಲ ಆಲ ಅಪ್ಪೆಂದು ಬುಕ್ಕೊನೆ. ಒಂತ ಸಮಯ ಆತನ. ಈಜಿಜಿ ಅಂಚಾಪುಜಿ ಏರಲ್ಲ ಕಡಬ್ಬದಾಗ್ಲು ನಿಮ್ಮ ಬುಕ್ಕೊರೆನ ಮಾನಸಿಕ ಆಲ್ಪಿರತ್ತಂದೆ ಅಗಲ ಮಾನಸಿಕ ಅವ. ಅಂದ. ಈಗ ಪೂರ ಗೊತ್ತು ಜಲ್ಪ ದಿವಸ ಹಾ. ಅವು ಸೈಯಡ. ದಾಲೆ ದಾಚೆ ಗೊತ್ತಲ್ಲ ದಾಲೆಜಿ. ಇತ್ತೆ ದಾದ ಪಾತಿರ್ದೆ ಬೊಲ್ಪ್ ಮಲ್ಪರದ. ಇಲ್ಲ ಎಲ್ಲಡೆ ಬೈ ಬೊಲ್ಪ ಆಯ್ತಾ. ಬುಕ್ಕ ಯಾ ಇಲ್ಲ ಉಳ್ಳೇರ. ಉಲ್ಲಿರು ಉಲ್ಲಿರು. ನಿನ್ನದ ನಾಯಿ ಇದ್ದ ನಿಗಲಲ್ಲಿ ನಾಯಿ ಇದ್ದ. ನಾಯಿ ಒಂಜಿ ಉಂಡು ಕಟ್ಟುಬಾರ್ದ ಮಾತ್ರ. ಕಟ್ಟುವ ಕಟ್ಟುವ ಅಂದ್ರೆ ಕಟ್ಟುಬಂಡ ದಾಲ ಮಲ್ಪುಚು. ಬುಂಡ. ಅವು ಗೊತ್ತು. ಗುಂಡ ನಾಯಿ ಅಂತ ಆಯ್ತಾ ಪಾತಿರಡ ಹೆಚ್ಚಿನ. అవును ಅದು ಕಟ್ಟುವಂಡ ದಾಲ ಅಲ್ಪ ಜಂಡ ಬೊಕ ಎಂಚಿನ అందుకే నేను ಪೊಯ್ ಪೊಯ್. ಆ ಪೊಯ್ ಪೊಯ್ ಬಲೆ ಬಲೆ. ಎಲ್ಲಂಗದ ಬೀರ ಕೇನೊಡು